Hi ಮಾತೆರೆಗ್ಲ ಸೊಲ್ಮೆಲು ಬೊಕ್ಕ ಮಾತೆರೆಗ್ಲ ಹಾಯ್. ಸುರುಕಾದ್ ಎನ್ನ ವೀಡಿಯೋ ತೂಯಿನಂಚಿನ ಮಾತ ಜನಕ್ಲೆಗ್ಲ ಹಾಯ್ ಪನೊಂದುಲ್ಲೆ. ಅಂಚನೆ ಬಾಲಕೃಷ್ಣ ಅರೆಗ್ ಅರೆಗ್ಲ ಹಾಯ್. ಅಂಚನೆ ಆರ್ ಸಿ ಕ್ರಿಯೇಷ ಹಾಯ್. ಬೊಕ್ಕ ಮಾತೆರೆಗ್ಲ ಸೊಲ್ಮೆಲು. ಎಂಕ್ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ದೆರ್ ಮಲ್ದೆರ್ ಪೂರ ಸೊಲ್ಮೆಲು. ಅಂಚನೆ ವೀಡಿಯೋ ತೂಯಿನಕ್ಲೆ ಮಾತೆರೆಗ್ ಸೊಲ್ಮೆಲು. ಬೊಕ್ಕ ಬೊಕ್ಕ ದಾದ ಪಂಡ ಮುರಾಣಿ ಮಲ್ದಿನ ಇಬ್ಬುಲದ ಒಂಜಿ ಇಬ್ಬುಲ ಬಜಿಲ್ ಪಾಡ್ದು ಮಲ್ದಿನ ಅಂಚಿನ ವೀಡಿಯೋನು ಕೇಂದೆರ್, ಇಬ್ಬುಲ ಓಲು ತಿಕ್ಕುಂಡಮ್ಮ ಅಂದ್. ಇಬ್ಬುಲ ತಿಕ್ಕುಂಡು ಓಲು ಗೊತ್ತುಂಡೆ, ಈ ತರಕಾರಿ ಅಂಗಡಿಡ್ ತಿಕ್ಕುಂಡು. ಬಜಿ ಎಲ್ಲೆಲ್ಲಿಯ ಚೂರು ಚೂರು ಕನಪಿನ ಅಂಗಡಿಲೆಡ್ ತಿಕ್ಕುಜಿ, ಮಸ್ತ್ ಉಪ್ಪುಂಡತೆ ಅವ್ಲು ತಿಕ್ಕುಂಡು. ಇಬ್ಬುಲ ಅಂದ್ ಕೇನೋಡು. ಒರಿಯರಿ ಪ್ಲಾಸ್ಟಿಕ್ಡ್ ಪಾಡ್ದು ಕಟ್ಟುದು ಇದುಪ್ಪುವೆರ್, ದಾಯೆ ಪಂಡ ಪುಡಾಂಡ ಐಟ್ ಉಮಿಲ್ ಕಿಲೆಂಜಿ ಮಾತ ಕುಲ್ಲುಂಡು ಪಂಡುದು ಪಾಡ್ದು ಇದುಪ್ಪುವೆರ್. ಒರಿಯರಿ ಕಾಯಿ ಇತ್ತುಂಡ ಅಂಚೆನೆಲ್ಲ ದೀದುಪ್ಪುವೆರ್. ನಮ ಕೇನೋಡು ಇಬ್ಬುಲ ಕೊರ್ಲೆ, ಇಬ್ಬುಲ ಉಂಡ ಅಂದ್ ನಮ ಕೇನೋಡು ಅಂಚ. ಬೊಕ್ಕ ಇನಿ ಒಂಜಿ ವಾ ವೀಡಿಯೋ ಮಲ್ಪುಗ ಅಂದ್. ಇನಿ ಒಂಜಿ ನಿಕ್ಲೆಗ್ ಉಂದು ಅರೆಬೊಲ್ಲಂತದ ಗೊತ್ತುಂಡ, ಅರೆಬೊಳ್ಳಂತದ ಒಂಜಿ ಅವು ಆ ರೀತಿ ಮಲ್ಪುನೊಂದು ತೂಕ ಇತ್ತೆ. ಅಂಚಂಡ ವೀಡಿಯೋ ತೂಕನೆ. ಇನಿ ನಮ್ಮ ಒಂಜಿ ಇಡ್ಲಿಗೆ ಅರಿದೆ ತೊಂದ ಒಂದು ತುಲೆ ಒಂದು ಓವಾರಿ ಗೊತ್ತುಂಡೆ, ಒಂದು ಅರೆಬೊಳಂತೆ ಪನ್ಪೆರ್. ಒಂದು ಎಂಚ ಅರೆಬೊಳಂತೆ ಪನ್ನಗ ಈ ಬಾರ್ನ್ ಒಂಜಿ ಸೆಕೆ ಬರ್ಪದು ಅವೇನು ಪಂಡ ಬೇಯ್ಪಾದು, ಪಂಡ ಒಂತೆ ಬೇಯ್ಪಾದು ಒಂಜಿ ಸೆಕೆ ಬರ್ಪದು ಅವೇನು ಬೊಕ್ಕ ದೊಂಬುಡು ಪಾಡ್ನು. ದೊಂಬುಡು ಪಾಡ್ದು ಬೊಕ್ಕ ಅವೇನು ಮಿಲ್ಲಿಗೆ, ಇತ್ತೆ ಮಿಲ್ಲಿಗೆ ಕೊರ್ಪೆರ್, ದುಂಬಂಡ ಮೆತ್ತದು ಒಂದು ಅರಿ ಮಲ್ಪುನು. ಪಂಡ ಬೊಳಂತತ್ತು ಅಂಚನೆ ಉರ್ಪೆಲ್ಲತ್ತು ಅರೆ ಬೊಲಂತೆ ಪನ್ಪೆರ್ ನೆಕ್. ಉಂದು ನಂಕ್ ಇಡ್ಲಿಗ್ ಮಾತ ಬಾರಿ ಶೋಕ ಆಪುಂಡು. ದೋಸೆಗ್ಲ ಮಿಕ್ಸ್ ಪಾಡೋಲಿ, ಪಂಡ ಉರ್ಪೆಲ್ ಪಾಡುನ ಬದ್ಲಿಗೆ ಒಂದು ಪಾಡೋಲಿ, ಅಂಡ ಇಡ್ಲಿಗ್ ಮಾತ ಮಸ್ತ್ ಶೋಕ ಆಪುಂಡು. ಉಂದು ನಮ ಬೊಳಂತೆಗಂಡ ನಮ ಮೂಜೆಕೊಂಜಿ ಪಾಡೋಡು ಪನ್ನಗ ಮೂಜಿ ಲೋಟ ಅರಿ ದೆತ್ತೊಡ ದೆತ್ತೊಂಡಡ ಒಂಜಿ ಲೋಟ ಉರ್ದು ಪಾಡೋಡು. ಉಂದು ನಮ ಅರೆ ಅಂಡ ನಾಲ್ಕು ಒಂಜಿ ಪಾಂಡ ಯಾವು ಅಂಚ ಇತ್ತೆ ನಮ ಒಂದು ಪಾಡೊನ್ಗ ಉಂದೆನ್ ದೆಕ್ಕ್ ದಿವೊನ್ಗ. ಬೊಕ್ಕ ಒಂಜಿ ಲೋಟ ನೆಟ್ಟಿತ್ತೆ ನಾಲ್ ಲೋಟ ಅರಿ ಉಂಡು, ಒಂಜಿ ಲೋಟ ಉರ್ದುಲ ಒಂಜಿ ಬೇತೆನೆ ದೆಕ್ಕ್ ದಿವೊನ್ಗ. ದಾಯೆಗ್ ಪಂಡ ನಮ ಉಂದು ಅರಿನ್ ಜರಿ ಜರಿ ಕಡೆವ ಪನ್ನಗ ತರಿ ತರಿ ಪನ್ಪತ್ತೆ ಅಂಚ ಜರಿ ಜರಿ ಕಡೆದು ದೀಪ. ಉರ್ದು ಮಾತ್ರ ಸಣ್ಣ ಆವಡತೆ, ಐಕ್ಕೋಸ್ಕರ ಇತ್ತೆ ಉಂದೇನು ಬೇತೆನೆ ಪಾಡ್ಗ ಅವೇನು ಬೇತೆನೆ ಪಾಡ್ಗ ಅಂಚ ಪಾಡ್ದು ದೆಕ್ಕದು ನಮ್ಮ ಹೊರ ದೆಕ್ಕದು ನನೆರ ದೀಕ ಬಯ್ಯಾಡು ಉಂದೇನು ಕಡೆಕ. ಇತ್ತೆ ಒಂಜಿ ಉಂದೊಂಜಿ ಮೂಜಿ ಮೂಜಿ ರಡ್ಡ್ ಮೂಜಿ ಗಂಟೆ ನೆನೆಂಡಲ ಯಾವುಂಡು, ಒಂಚೂರು ಹೆಚ್ಚು ಕಡಿಮೆ ಅಂಡಲ ತೊಂದರೆ ಅಜ್ಜಿ. ಅಂಚ ಒಂದು ನಮ್ಮ ಕಡೆ ದೀವೊಣ್ಗ. ಇತ್ತೆ ತೋಲೆ ಒಂದು ಅರಿ ಬೊದುಳುಂಡು, ಬೊದುಲ್ದು ದೆಕ್ಕದಾಯಿ ನಮ ಬೊದ್ಲರ ದೀತತೆ ಅವು ಅರಿ ಬೊದುಳುಂಡು. ಇತ್ತೆ ಉಂದೆನ್ ನಮ ಮಿಕ್ಸಿಗ್ ಪಾಡೊನ್ಗ. ಯಾನೊಂದು ಉರ್ದ ಬೇಳೆನು ನಿಕ್ಲೆಗ್ ತೋಜಾಯಿಜಿ, ಪಂಡ ಒಂಜಿ ಲೋಟ ಪಾಡೊಂದೆ ಪಂಡತೆ ಅವೇನು ಯಾನ್ ನನ ಕಡೆದು ದೆತ್ತೆ, ಕಡೆದು ದೆತ್ತದು ಒಂಜಿ ಪಾತ್ರೊಗು ಪಾಡೊಂದೆ ತೋಪುಗು. ಅಂಚಿತ ಅವೇ ಮಿಕ್ಸಿಡ್ ನಮ್ಮ ಉಂದೆನ್ ಕಡೆವೊನ್ಗ, ಕಡೆದಾದ್ ಅವೇ ತೋಪುಗು ನಮ್ಮ ಪಾಡೊನ್ಗ. ಇತ್ತೆ ನಮ್ಮ ಕಡೆದಾಂಡ್. ಇತ್ತೆ ಒಂದು ಮಿಕ್ಸಿಡ್ ತುಲೆ ಈತ್ ಸಣ್ಣ ಅಂಡ ಯಾವು ಪನ್ನಗ ಒಂದು ಮಸ್ತ್ ಸಣ್ಣಲತ್ತು ಮಸ್ತ್ ಜರಿ ಜರಿಲತ್ತು. ಮಸ್ತ್ ಜರಿ ಜರಿ ಅಂಡಲ ಆತ್ ಎಡ್ಡೆ ಆಪುಜಿ, ಮಸ್ತ್ ಸಣ್ಣ ಅಂಡಲ ಆತ್ ಎಡ್ಡೆ ಆಪುಜಿ. ಅಲ್ಲ ಈತ್ ಸಣ್ಣ ಅಂಡ ಯಾವು. ಇತ್ತೆ ಒಂದು ನಮ್ಮ ಕಡೆದು ಪೂರ ಆಂಡ್. ಉಂದೆನ್ ನಮ್ಮ ಬಂದ ಬರಿಯರೆ ದಿವೊನ್ಗ. ಅಲ್ಲ ಇತ್ತೆ ಒಂದು ತೋಪುಗು ಪೂರ ಪಾಡೊಂಡೆ, ಸುರುಟು ಉರ್ದ ಬಂದಕ್ಕೆ ಪಾಡ್ದೆ, ಇತ್ತೆ ಅರಿ ಪಾಡಿಯೆ. ನನ ಉಂದೆನ್ ಪೊರ್ಲು ಮಲ್ತ್ ಮಿಕ್ಸ್ ಮಲ್ತ್ ದೀಕ. ಮಿಕ್ಸ್ ಮಲ್ತದು ಮುಚ್ಚಳ ಮುಚ್ಚಿದ್ ದೀಕ. ಕಾಂಡೆ ಉಪ್ಪು ಪಾಡ್ಗ ನಮ. ಇತ್ತೆ ಒಂದು ರಾತ್ರಿಡ್ ನಮ ಒಂದೆನ್ ಸ ಲಾಯ್ಕ್ ಮಲ್ತದು ಕಲತ್ತದು ದೀಕ. ಇತ್ತೆ ಲಾಯ್ಕ್ ಮಲ್ತದು ಕಲತ್ತದಾಂಡ್. ನನ ಮುಚ್ಚಳ ಮುಚ್ಚಿದ್ ನಮ್ಮ ಒಂದೆನ್ ದೀಕ. ನಮತ್ತೆ ರಾತ್ರಿಡ್ ಬಂದ ಒಂದು ಅರಿ ಕಡೆದು ಬಂದ ಬರಿಯರೆ ದೀತ ತುಲೆ ಈ ರೀತಿ ಬತ್ತದುಂಡು. ಒಂಜಿ ಮಸ್ತ್ ದಪ್ಪ ದೀತಿಜಿ ಹದ ಮಲ್ತ್ ದೀದಿತ್ತೆ ಅಂಚ ತುಲೆ ಈ ರೀತಿ ಬರ್ತದೆ ತುಲೆ ನೆಕ್ಕತ್ತೆ ನಮ್ಮ ಅಲೆ ಇಂಚ ಬೈದು ಎಡ್ಡ ತೊಂದರೆ ಅಜ್ಜಿ ಬೈದನು ಬಂದ ಇತ್ತೆ ನೆಕ್ ನಮ್ಮ ಉಪ್ಪು ಪಾಡೋನ್ಗ ರಾತ್ರಿ ನಮ್ಮ ಉಪ್ಪು ಪಾಡ್ದತಿ ಜೊತೆ ಉಪ್ಪು ಪಾಡೋನ್ಗ ಐಕ್ ಬೋಡು ತಿನ್ನತ್ತು ಅಂಚದ ಉಪ್ಪುದ ಪೊಡಿ ಪಾಡೊಂದುಲ್ಲೆ ಕಲ್ಲು ಉಪ್ಪು ಪಾಡ್ಲ ಕರಗಿ ಸಾವಿರ ಲೇಟ್ ಆಪುನತ್ತ ಅಂಚದ ಪೊಡಿ ಉಪ್ಪು ಪಾಡೊಂದುಲ್ಲೆ ಅಂಚ ಉಂದೇನ ಪಾಡ್ದು ಹೊರ ಕಲಪ್ಪುಗ ನಮ್ಮ ಹೊರ ಕಲತ್ತದು ಬೊಕ್ಕ ಬೇಯಾರ್ದಿ ಓಡು ಅಂಚ ತುಲೆ ಉಪ್ಪು ಪಾಡಿಯೆ ರುಚಿಗೆ ತಕ್ಕ ಉಪ್ಪು ಪಾಡ್ದು ಉಂದೇನತ್ತೆ ಸರಿ ಮೂಪುಡು ಕರೆಕ್ಟ್ ಮೂಪುಗ ಉಂದೇನು ಇಂಚ ಮೂತುದು ಉಂದೇನತ್ತೆ ನಮ್ಮ ಒಂಜಿ ತೊಂದ್ರುಡು ನಮ್ಮ ಬೇಯಾರ್ದಿಕ ತೊಂದ್ರುಡು ಯಾನು ಲೋಟ ಹಿಡ್ದಿತ್ತೆ ಗಿನ್ನಲ್ ಪೂರ ಉಂಡು ಅಂಡ ಯಾನು ಲೋಟ ಹಿಡ್ದಿತ್ತೆ ಐಕ್ ತುಲೆ ಇಂಚ ಒಂಜಿ ಚೂರು ಚೂರು ಎಣ್ಣೆ ಪಾಡೋಡು ದಿಂಜ ಬೋಡುಂದುಜ್ಜಿ ದಾಯಪಂಡ ನಮ್ಮ ಐಕ್ ಬೇತೆ ಬಾರದೇರೆ ಇರೆ ಪಾಡ್ಗ ಪಂಡದ ಅಂದಾಜಿ ಮಲ್ತೆ ಅಂಚ ಅದು ತುಲೆ ಒಂದು ಒಂತೊಂತೆ ಎಣ್ಣೆ ಪಾಡೊಂದುಲ್ಲ ಅಡಿಕ್ ತಳೋಕು ಮಾತ್ರ ಆಯ್ತ ಅಡಿಕ್ ಒಂಚೂರು ತಾಗಂಡ ಯಾವನಲ್ಲ ಇಂಚ ಚೂರು ಅಂಚ ಮಾತಕ್ಲ ಎಣ್ಣೆ ಪಾಡೋಡು ಎಣ್ಣೆ ಪಾಡ್ದಾದ್ ಇತ್ತೆ ಒಂದೇನೊಂಜಿ ಇತ್ತೆ ನಮ್ಮ ಮಾತೆಕ್ ಲೋಟೆಗೆ ಎಣ್ಣೆ ಪಾಡೊಂಡ ಇತ್ತೆ ಬಾರದೆರೆ ಬಾರದೆರೆ ಕನತದ್ದು ನಮ್ಮ ಕಟ್ ಮಲ್ತು ನೋಡು ಪಂಡ ಲೋಟ ಹಿಡ್ದು ಒಂಚೂರು ಉದ್ದ ನೆಪ್ಪಾಡು ಲೋಟ ಹಿಡ್ದು ಕುದ್ಯ ಬೊಡ್ಚಿ ಲೋಟ ಹಿಡ್ದು ಉದ್ದ ನೆಪ್ಪಾಡು ದಾಯ ಪಂಡ ನೆಕ್ ನಮ್ಮ ಜಾಯಿಂಟ್ದಲ್ಲ ಪಾಡೋಡು ನುಜ್ಜಿ ನಮ್ಮ ಮಾತ ಲೋಟದಲ್ಲೆಲ್ಲ ಇಂಚ ದಿಂಡಾಂಡು ತುಲೆ ತಳ ತೋಜುಂಡತೆ ಅಂಚ ದಿಂಡಾಂಡು ದೀದ್ ನಮ್ಮ ಬಂದ ಮೈಪುನು ಪನ್ನಗ ನೆಟ್ ಇಡೀ ಫುಲ್ಲು ತಿಕ್ಕಜಿಡ ರಡ್ಡ್ ಸೀಳ್ಲ ದೀವೊಲಿ ಒಂಜಿ ಸೈಡ್ಗೆ ಒಂಜಿ ಸೀಳ್ ಒಂಜಿ ಸೈಡ್ಗೆ ಒಂಜಿ ಸೀಳ್ಲ ದೀವೊಲಿ ದಾಯ ಪಂಡ ಪಿದಯಿ ಪೋಪು ಜೊತೆ ಬೊಕ್ಕ ಲಾಯ್ಕ್ ಮಲ್ತದು ಒಂಜೇ ಸೀಳೆನು ಉದ್ದ ಮಲ್ತದು ನಮ್ಮ ದೀಯನ್ನಾಂಡ ರೌಂಡು ಲೋಟೆದಾತೆ ಮೈಪೊಡು ನುಜ್ಜಿ ಲೋಟೆಡ್ದು ಜಾಸ್ತಿ ಇಲ್ಲ ಮಿತ್ತು ಮೈಪೊಲಿ ನಮ್ಮ ಅಂಚ ಲೋಟೆಡ್ದು ಮಿತ್ತು ಮೈತ ಯಾನ್ ತೋಲೆ ಒಂತೆ ಒಂತೆ ಜಾಸ್ತಿ ಮೈತದೆ ಅಂಚ ಮಲ ಮಲ್ಲ ಆಪುಂಡು ಪಂಡ ಈ ಕೊಟ್ಟಿಗೆ ತಲೆ ಕನೆ ಆಪುಂಡು ಒಂದು ನೆಕ್ ಬಾರದೆರಟ್ ಮಲ್ಪುನೆಕ್ ಪನ್ಪುಂಡು ನಮ್ಮ ಕೊಟ್ಟಿಗೆ ಅಂದ್ ಬಾರದೆರತ ಕೊಟ್ಟಿಗೆ ಪನ್ಪೆರೆ ಅಂಚ ಯಾನ್ ಅಂಚೆನೆ ಒಂಚೂರು ಚೂರು ಮಲ ಮಲ್ಲನೆ ಜಾಸ್ತಿ ಜಾಸ್ತಿ ಮೈತೆ ಬೊಕ ಜಾಸ್ತಿ ಮೈಪರ ಒಂದಿನಕ್ಕೆ ಏತು ಬೋಡು ಲೋಟ ಏತು ಉದ್ದ ಉಂಡು ಅತೇ ಉದ್ದಗ ಮೈತೆ ಚೂರು ಎಲ್ಲೆಲ್ಯಾನೆ ಅಂಚ ನಮ್ಮತ್ತೆ ಮೈತು ದಾಂಡು ಇತ್ತೆ ನಮ್ಮ ಒಂದೇನು ಬೆಯ್ಯರ್ದಿಕ ತೂಲೆ ಈ ನಮೂನೆ ಪೂರ ಮೈತೆ ಇತ್ತೆ ನಮ್ಮ ನೆಕ್ ಪೂರೆಕ್ಲ ಮೈತಾಂಡು ತೂಲೆ ಪೂರೆಕ್ಲ ಮೈತಾಂಡು ಇಂಚ ಉಂದೆನ್ ಮತ್ತೆ ಮುಚ್ಚಳ ಮುಚ್ಚಿದ್ದು ಬೆಯ್ಯರ್ದಿ ಓಡು ಬೆಯ್ಯರ್ದಿಯೆ ಅವು ನಮ್ಮೊಂದು ಸಾಧಾರಣ ಒಂದು ಅರ್ಧ ಗಂಟೆ ಬೇಯೋಡು ಆಪುಂಡು ಒಂಜಿ 20 ನಿಮಿಷ ಲೆಕ್ಕ ಅಂಡಲ ಲೋಟೆಡ್ ನೆಟ್ಟ ಹತ್ರ ಒಂಜಿ ಅರ್ಧ ಗಂಟೆ ಬೆಯ್ಯರ್ದಿಯೆ ಇತ್ತೆ ಬೇಯ್ತಾಯಿ ಸತ್ತಗೆ ಎನ್ನ ಯಜಮಾನ್ರು ಪಿದಾಡ್ರೆ ಪೊರ್ತಾಂಡು ನಾನು ಅತ್ತೊಂದು ಚೌಳಿ ಅವರೆ ಕಾಪರ ಪುರ್ಸೊತ್ತುಜಿ ತುಲೆ ಪುಗೆ ರಟ್ಟುಂಡು ತುಲೆ ಅಂಡಲ ಯಾನವೇನ ದೆತ್ತೊಂದುಲ್ಲೆ ಪಂಡ ನಂಗೆ ಅಂಚೆ ಇತ್ತುಂಡ ಲೋಟೆಡ್ ಇರೆ ಪಾಡ್ದು ನಮ್ಮ ದೀಯಡ ನಂಗೆ ದೆಪ್ಪರದಲ್ಲ ಪ್ರಾಬ್ಲಮ್ ಆಪುಜಿ ಕಷ್ಟ ಆಪುಜಿ ತುಲೆ ಇಂಚ ದೆತ್ತುಂಡಾಂಡು ಅಂಚೆ ಇತ್ತೆ ದೆತ್ತೆ ಇತ್ತೆ ಅರೆಗೆ ಪಾಡ್ದು ಕೊರಡತೆ ಐಕೋಸ್ಕರ ಅಂಚೆ ದೆತ್ತೆ ಅಂಚೆ ದೆತ್ತೆ ತುಲೆ ಚಟ್ನಿ ಮಲ್ತೆ ಕೊತ್ತಂಬರಿ ಚಟ್ನಿ ಬೊಕ್ಕ ಒಂಜಿ ತೌತೆಲ್ಲ ಬಟಾಟ ಎಲ್ಲ ಪಾಡ್ದು ಒಂಜಿ ಗಸಿ ಮಲ್ತೆ ಎಡ್ಡೆ ಆತುಂಡು ಶೋಕ್ ಆತುಂಡು ಎಂಚ ಸ್ಮೂತ್ ಆತುಂಡು ತೋಜ್ಪವ್ಯಾನ ತುಲೆ ಇಂಚ ಬಾರದಿರಟ್ಟು ಉಂಡು ಒಂದು ನಮ್ಮ ಕ್ರಾಸ್ ಇದು ಒಂದು ಕ್ರಾಸ್ ಉಂಡು ತುಲೆ ಕ್ರಾಸ್ ಇತ್ತನ್ನೆಲ್ಲ ಪ್ರಾಬ್ಲಮ್ ಇಜ್ಜಿ ದಾಯಪಂಡ ಲೋಟ ಉಂಡತೆ ಅಂಚ ತೊಂದರೆ ಇಜ್ಜಿ ಎಡ್ಡೆ ಪರಿಮಳ ಆತುಂಡು ಶೋಕ್ ಆತುಂಡು ಒಂಜಿ ಸರ್ತಿ ಮಲ್ತ ತೂವಲಿ ನಿಕ್ಲೆಗ್ ಹೊರ ಮಲ್ತರಡ ಬೊಕ್ಕ ನಿಕ್ಲೆ ಏಪಲ ಇಂಚನೆ ಮಲ್ಪರ ಯಾನ್ ಎನ್ನುವೆ ದಾಯಪನ್ನಗ ಎಂಕ್ ಮಸ್ತ್ ಇಷ್ಟ ಆಂಡ್ ಬೊಕ್ಕ ಒಂದು ಅರಿ ಉಂಡತೆ ಯಾನ್ ಪಂಡೆತ ಅರೆ ಬೊಳಂತೆದ ಅರಿತ ಒಂದು ಮಸ್ತ್ ಸ್ಮೂತ್ ಆಪುಂಡು ಮತ್ತು ತಿನರೆ ಮತ್ತೆ ಭಾರಿ ಶೋಕ್ ಆಪುಂಡು ತೂಲೆ ಒಂದು ಲೋಟ ಒಡೆ ಮುಟ್ಟಂಡು ಐಡ್ದು ಮಿತ್ತಿ ಏತ್ ಜಾಸ್ತಿ ಮೈದೆ ಪಂಡದು ನಿಕ್ಲೆಗ್ ಒಂದು ಯಾನ್ ತೋಜ್ಪವನ ಇಡ್ಲಿನ್ ತೂನಗ ನಿಕ್ಲೆ ಗೊತ್ತಾಪುಂಡು ತುಲೆ ಕೊಟ್ಟಿಗೆ ಲೆಕ್ಕ ಆತುಂಡು ತುಲೆ ಇಡೆ ಮುಟ್ಟ ಚಡಿ ಉಂಡು ತುಲೆ ಅಡೆ ಮುಟ್ಟ ಮಾತ್ರ ಲೋಟ ಆಪುಂಡು ಐಡು ಮಿತ್ತಿ ಜಾಸ್ತಿ ಎಕ್ಸ್ಟ್ರಾ ಮೈದಿನ ಅಂಚ ತುಲೆ ಶೋಕ್ ಆತುಂಡು ಎಂಚ ಸ್ಮೂತ್ ಆತುಂಡು ಗೊತ್ತುಂಡೆ ಭಾರಿ ಸ್ಮೂತ್ ಆತುಂಡು ಭಾರಿ ಶೋಕ್ ಆತುಂಡು ಮಲ್ಪುಲೆ ಮಾತೆರ್ಲ ಹೊರ ಮಲ್ಪೊಡು ಪಂಡದೆನ್ನ ಆಸೆ ಇಡ್ಲಿ ಮಾತೆರ್ಲ ಮಲ್ಪರತೆ ಅವೇ ರೀತಿ ಒಂದು ಬಾರದೆರೆ ಪಾಡ್ದು ಮಲ್ಪುಲೆ ಒಂಜಿ ಎಲ್ಲೆಲ್ಲೆ ಈರಲ್ಲ ಯಾವುಂಡು ಮಲ್ಲ ಮಲ್ಲ ಈರನೆ ಬೋಡೊಂದುಜ್ಜಿ ಹೊರ ಮಲ್ತು ತೂಲೆ ಬೊಕ್ಕ ಕಮೆಂಟ್ ಮಲ್ಪುಲೆ ಮಾತೆರ್ಲ ವಿಡಿಯೋ ತೂಯಾರೆ ಇಷ್ಟ ಆಂಡೆ ಬೊಕ್ಕ ಮಲ್ಪುನ ರೀತಿ ಪೂರ ತೋಜ್ಪದೆ ಬೊಕ್ಕ ಭಾರಿ ಶೋಕ್ ಆತುಂಡು ಸ್ಮೂತ್ ಮುಟ್ಟುದು ಪೂರ ತೋಜ್ಪಾಯತೆ ಭಾರಿ ಸ್ಮೂತ್ ಆತುಂಡು ಭಾರಿ ಶೋಕ್ ಆತುಂಡು ಬೊಕ್ಕ ಅರೆ ಬಲಂತೆ ಪಂಡದು ನಮ್ಮ ಅಂಗಡಿ ಕೇನೋಡು ಅವ್ಲು ಅಂಚನೆ ಎಲ್ಲೆಲ್ಲಿ ಅಂಗಡಿಲೆಡ್ ಪೂರ ತಿಕ್ಕುಜಿ ಒಂಚೂರು ಮಲ್ಲ ಅಂಗಡಿ ಮತ್ತು ಹೋಲ್ಸೇಲ್ ಅಂಗಡಿಲೆಡ್ ಪೂರ ನಮ್ಮ ಕೇನೋಡು ಅರೆ ಬಲಂತೆ ಕೊರ್ಲೆ ಪಂಡದು ಅಪ್ಪ ಕೊರ್ಪೆರ್ ಅಂಚ ಅರೆ ಬಲಂತೆ ಆಗಿ ಯಾನ್ ಬಲಂತೆ ಮಿನಿ ದಾಲ ಪಾಡ್ದುಜಿ ಅವೇನೆ ಮಲ್ತೀನಿ ಎತ್ತತ್ತು ಪಾಡು ಅಂಚ ಪಂಡೆ ಐಟ್ ವೀಡಿಯೋಡು ಪಂಡೆ ಅಂಚನೆ ಪಾಡ್ಲೆ ಬೊಕ್ಕ ಎಡ್ಡೆ ಆಪುಂಡು ಸ್ಮೂತ್ ಆದ್ ಭಾರಿ ಶೋಕ್ ಆಪುಂಡು ಬೊಕ್ಕ ಲೋಟೆಗೆ ಇರದೀತೆ ಯಾನ್ ಬಾರದೆರೆ. ಲೋಟೆಗ್ ಇರ ದೀನ ಅವು ನಮ್ಮ ದೀಯಡ ನಂಕ್ ದೆಕ್ಕರ್ಲ ಒಂಚೂರು ಸುಲಭ ಆಪುಂಡು. ಬೊಕ್ಕ ಏರ್ಲ ಅರ್ಜೆಂಟ್ ಪೋರೆತ್ತೆರಡ ಬೆಚ್ಚ ಬೆಚ್ಚ ದೆಪ್ಪರೆಗ್ಲ ಆಪುಂಡು ನಂಕ್. ಅಂಚ ಇರೆ ಮಾತ ದೀದ್ ಬೊಕ್ಕ ಒಂಜಿ ಅಂಚ ನಂಕ್ ಸುಲಭ ಆಪುಂಡು. ಬೊಕ್ಕ ರಡ್ಡನಾದಿ ದಾದ ಪಂಡ ಒಂಜಿ ಸ್ಮೆಲ್ ಉಪ್ಪುಂಡು ಪಂಡ ಒಂಜಿ ಪರಿಮಳ ಈ ಬಾರೆದಿರೆ ತೊಂಡತೆ ಒಂಜಿ ಪರಿಮಳ ಲಾಯ್ಕ್ ಇಪ್ಪುಂಡು. ಒರ ಮಲ್ತ್ ತೂಲೆ. ಬೊಕ್ಕ ನಿಕ್ಲೆಗ್ ಇಷ್ಟ ಆಪುಂಡು ಎನ್ನ ವೀಡಿಯೋ. ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಏರ್ ವಿಜಯ ಲಾಕ್ಸ್ ಬೆದ್ರ ಸಬ್ಸ್ಕ್ರೈಬ್ ಮಲ್ತಿಜಾರ್ ಅಕುಲು ಮಲ್ಪುಲೆ. ಯಾನ್ ಇತ್ತೆ ರಡ್ಡ್ ಮೂಜಿ ದಿನಕ್ಕೊರ ವೀಡಿಯೋ ಮಲ್ತೊಂದುಲ್ಲೆ. ಬೊಕ್ಕ ನಿಕುಲು ಸಪೋರ್ಟ್ ಮಲ್ಪೊಡು ನಿಕಲ್ಡ ಕೇನೊಂದು ಇನಿತ ವೀಡಿಯೋನ್ ಮುಗಿತೊಂದುಲ್ಲೆ. ಬಾಯ್.